ನಮ್ಮ ಒಡೆ ಗೋಪಿನಿ ರೂಪವಾಣಿ ಪೊನ್ನುಲ್ಲ ರೂಪವಾಣಿಗೆ ಬರೋಲಿ లేపన రూపవాణిద పుదరొంజి రూపోడు ఓన్లీ 20 రూపీస్ లేడీ కోసం నీకు కొరేట్లే అంటలా నిడిగెత్తు ಥಿಯೇಟರ್ ಎಡ್ಡೆ ಉಂಡು ಪೊರ್ಲುಂಡು ಸಿನಿಮಾದ ಎಕ್ಸ್ಪೀರಿಯನ್ಸ್ ನಿಮಗೆ ಜ್ಯೋತಿರಿಂಚ ತಿಕ್ಕುನ ಅಂಚನೆ ತಿಕ್ಕುಂಡು ಆ ಒಂಜಿ ವದಂತಿನ ಬುಡೋಡು ನಮ್ಮ ಮಾತು ಜ್ಯೋತಿ ಇಜ್ಜತ ಮಿಡಲ್ ಕ್ಲಾಸ್ ಗೆ ಕಂಪ್ಲೀಟ್ಲಿ ಅಫೋರ್ಡಬಲ್ ಉಪ್ಪ ಥಿಯೇಟರ್ ಒಂದೇ ಸಿಂಗಲ್ ಥಿಯೇಟರ್ ಕುಡ್ಲದ ಅವರು ರೂಪವಾಣಿ ಕೂಳೂರು ಪಣಮೂರು ಆರ್ಬಾರ್ ಬೈಕಂಪಾಡಿ ಸುರತ್ಕಲ್ ಕಾಡಿಬಳ ಕೈಕಮ್ಮ ರೇಟ್ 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 ನಮ್ಮ ಒಡೆ ಗೋಪಿನಿ ರೂಪವಾಣಿ ಬೊಕ ಕೆಲವರು ಪುರ ಜ್ಯೋತಿಯೇ ಬೋರ್ಡ್ ಒಂದುಂಡು ಅಂಚ ಅದು ಎಂಗ್ಲೆಗ್ ಜ್ಯೋತಿನ ನಿಗ್ಲೆಗ್ ಕೊರ್ರೆ ಬುಜಿ ಬಟ್ ರೂಪವಾಣಿ ನಿಗ್ಲೆಗ್ ಕೊರ್ರೆ ದಾದನ್ ಬಾರ್ ನಿಗುಲೆಗ್ दादा निकुल है ना मसे भी दादा यार ईद पूरा पातर बोलने वालों ने पातर यार इन्हीं मुट्टा रूपवाणी थिएटर तूती जी कोई बेगा रूपवाणी थिएटर एग्जैक्टली इतना बस नम्मा पोपिनी रूपवाणी थिएटर रूपवाणी अफोर्डेबल उंडु रूपवाणी एक्सेसिबल उंडु मिडिल क्लास फैमिली गाड़ी तो जले नमेते बस डे बोंदुल्ला ಎಂಜಾನ್ ಬಾರ್ ಸೌಕರ್ಯ ಭರಿತ ಥಿಯೇಟರ್ ಜನ ಬರು ಐಕ್ ಬೋಡದು ಬಲೆ ನಮ್ಮ ಎಂಚ ಬೋಪಿನಿ ತೋಜಾವ ಓಲ್ ಉಂಡು ತೋಜಾವ ಅವು ಎಂಚ ಉಂಡು ತೋಜಾವ ನಮಲ ಬಸ್ ಟೇ ಬಿದಾಡುವ ನಿಕುಲ ಥಿಯೇಟರ್ ಹಾಯ್ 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 ಚಲೋ ಸಾಗರ हेलो ರೂಪವಾಣಿ ಬೋಂದುಲ್ಲ ಮಾತಾ ಏ ರೂಪವಾಣಿ ಬಂದ ನಿಮಗೆ ದಾದ ಮೆಮೊರಿ ಬರ್ಬಿಡು ಎಲ್ಲೆರಡು ಜನ ರೂಪವಾಣಿ ಥಿಯೇಟರ್ ಹೋತಾರತ ದಾದ ಬರ್ಬಿಡು ರಾಹುಲ್ ಡಕೆಲ್ಲೆ ಫಸ್ಟ್ ನಾನು ಮುಂಗಾರು ಮಳೆ ತೂತೀನಿ ಒಂದು ಸಿಂಗಲ್ ಥಿಯೇಟರ್ ಹಿಡಿದು ಮಲ್ಟಿಪ್ಲೆಕ್ಸ್ ಪೂರ ಬರಿಯಾರ ಮಸ್ತ್ ಟೈಮ್ ಆಗುದುಂಡು ಆತನೇಟ ಐಡ್ಬೇಕ ರೂಪವಾಣಿಡು ಯಾನು ಹುಡುಗರು ಪಿಕ್ಚರ್ ವರ್ಂಬಸಲ ತೂತ ವರ್ಂಬಸಲ ఒక 10 ಸಲ ಇಂಗೆ ಗೊತ್ತಾಂಡ ಅವು ತಮಿಳ್ದ ರೀಮೇಕ್ ಅಂಚೆ ఒక 10 ಸಲ ಹೋಗಿ ಊರೈತೆ ನಮ್ಮ ಮಿಲಾಗ್ರಿಸ್ಟ್ ರೋಡ್ ಹೊರತೋಜಲ್ಲ ಬಲೆ ಮಿಲಾಗ್ರಿಸ್ ಬಂದಿದೆ ಎಂಗ್ಲ ಉದ್ದೇಶ ಈತೆ ಕುಟ್ಟಾಡ ಎಟ್ಟೆ ಸಿನಿಮಾ ಬಲ್ತೋದುಂಡು ಸೊ ಮಸ್ತ್ ಜನ ಕೇಳಿರು ನಮಕ್ ರೂಪವಾಣಿ ಪಿಕ್ಚರ್ ಉಂಡ ಇಜ್ಜ ಅಂತ ಬಂದಲ್ಲ ಗೊತ್ತುಚ್ಚಿ ರೂಪವಾಣಿಗೆ ಪೋಯರ್ ಎತ್ತನಲ್ಲ ಕೆಲವರಿಗೆ ಆಪೋಡು ರೂಪವಾಣಿ ಇಂಚ ಮಲ್ಪೇರು ಹಾಗೆ ಎಂಗುಲೆ ಪೋಣ ರಗಲ ಇಜ್ಜದ ಹೊರ ತೋಜವ ಸೊ ಇತ್ತೆ ರೂಪವಾಣಿ ಮಸ್ತ್ ಜನ ಪೋಂದಿದ್ದಾರೆ ಮಾಲ್ಸ್ ಮತ ಬರ್ತದೆ ಆಂಡ ಮಿಡಲ್ ಕ್ಲಾಸ್ ಗೆ ಕಂಪ್ಲೀಟ್ಲಿ ಅಫೋರ್ಡಬಲ್ ಉಪ್ಪ ಥಿಯೇಟರ್ ಒಂದೇ ಸಿಂಗಲ್ ಥಿಯೇಟರ್ ಕುಡ್ಲದ ಅವ್ರು ರೂಪವಾಣಿ ಸೊ ಅದಕ್ಕೋಸ್ಕರ ಇದು ಮಲ್ತೊಂದು ಪುನಃ ಅವೇರ್ನೆಸ್ ವಿಡಿಯೋ ದಾದನ್ ಬನ್ನಕ ಮಾತೆರ್ಲ ರೂಪವಾಣಿಗೆ ಬರ್ತದೆ ಅಫೋರ್ಡೇಬಲ್ ಈ ಸಿನಿಮಾ ತೂಲಿ ಪೊರ್ಲುದ ಪೊನ್ನುಲ್ಲ ರೂಪವಾಣಿಗೆ ಬರೋಲಿ ದಯಪಂಡ ರೂಪವಾಣಿದ ಪುದರೊಂಜಿ ರೂಪ ಉಂಟು ದಾದನ್ ಪಾರ ಪೊರ್ಲುದ wow nice ಒಂಡಿ ಏನು ಟಿ ಶರ್ಟ್ ಉಂಟು ಸಮಯ ಒಂದು ಸಿಂಗಲ್ ಥಿಯೇಟರ್ಗೆ ಏಪಲ್ಲ ಬೈಚ್ ಏನಿಲ್ಲ ತಗೊಂಬೈತಾರೆ ನಮ್ಮ ಮಾತ್ರ ಒಂದು ಎಂಚಿನ ಥಿಯೇಟರ್ ಬರ ನಮ್ಮ ತೋಡುವ ಅದಕ್ಕೆ ಬಸಟ್ ಬರ್ಪಿನ ಹೆಚ್ಚಾದ ಬರ್ಪಿನ ಲೇಡಿ ಗೋಷನ್ ಹಿಡಿದು ಪಡತೊಂಬರಿಯರ 100 ಮೀಟರ್ ಲೇಡಿ ಕೋಚನ್ ನಿಕುಲ್ ಕೊರೆಯಲ್ಲಿ ಆಡಲ್ಲ ನಿಡಿಗೆತ್ತು ಇದು ನಮ್ಮ ರೂಪವಾಣಿ ಥಿಯೇಟರ್ ನೋಡಿ ರೂಪನಿಗೆ ತಾರ ಇಲ್ಲ ದೆತ್ತು ನೋಡಿ ಕೆಜಿಗೆ ರೂಪವಾಣಿ ಖಾಲಿ ಪಿಕ್ಚರ್ ಅತ್ತ ತಾರ ಇಲ್ಲ ದಿಕ್ಕೊಂಡು ಒಂಜಿ ಜಾತ್ರದ ವಾತಾವರಣ ದಾದ ಉಂಡ ಮಲ್ಟಿಪ್ಲೆಕ್ಸ್ ಅವು ಸಿಂಗಲ್ ಸ್ಕ್ರೀನ್ ಎಲ್ಲ ಬರುಡು ಅಂಚಿನ ಜಾತ್ರದ ವಾತಾವರಣ ಅಪ್ಪ ನಮಕ್ ಮೂವಿ ಮೇಕರ್ಸ್ ಬಾರಿ ಖುಷಿ ಆಗುದು ಲಾಸ್ಟ್ ಟೈಮ್ ರಾಜ್ ಸೌಂಡ್ಸ್ ಉದ್ದ ಮುನ್ಪೈ ಫುಲ್ ಲೈನ್ ಇತ್ತು ನೆನಪು ಮಾಡ್ತಾರೆ ನಾವು ವಿಡಿಯೋ ಮಲ್ತಿ ಬೊಕ್ಕ ದಯಪಡ ಐತೆ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆದ ಎಂಚ ಥಿಯೇಟರ್ ನಿಕ್ಲಿ ಉಂಡ ಅಂಚೆನೆ ವೆಲ್ ಮೇಂಟೈನ್ಡ್ ಉಂಡು ದಯಪಡ ನಮಗೆ ಹೊರ ಸಿನಿಮಾ ತುಯ್ಯಾನೆ ನಾನು ತೊಂದರೆ ಜತೆನ ಎಂಚೊಂಡೆ ಮೇರ್ವಾನ್ ಬೇರ್ದಲ್ಲ ಎಂಚೊಂಡು ಥಿಯೇಟರ್ ತೊಂದರೆ ಜತ ತೊಂದರೆ ಜತ ನಮಗೆ
ಯಾನ್ ಎಲ್ಲಿ ಒಪ್ಪನಾಗ ಕಾಲೇಜ್ ಒಪ್ಪನಾಗ ಬಾಲ್ಕನಿ ಟೇಕಲ್ಲಿ ಒಂದು ಸಿನಿಮಾ ತೊಗೊಂಡಿದ್ದೀನಿ. ಸೊ ಆ ಬಾಲ್ಕನಿಗೆ ಹೋಗಿ ಇತ್ತೆ ಆ ಬಾಲ್ಕನಿ ಎಂಚುಂಡು ತೂಕ ಬಾಲ್ಕನಿ ಸಿನಿಮಾ ಎಂಚ ತೋಜುಂಡು ತೂಕ ಕಮಲ ಎಣಿತನ ಅವ್ರು ಸೆಲ್ಫಿ ಬಾಲ್ಕನಿ ಹೆಂಗಸರಿಗೆ ಮಾತ್ರ ಅಂದ್ರೆ ನಮ್ಮ ಒಂದು ಧೈರ್ಯ ಬಂದು ಪ್ರೊಡ್ಯೂಸರ್ 30 ಟಿಕೆಟ್ ಹಂಚ್ಕೊಂಡಿಲ್ಲ. चकुली बोडा राइस पॉपकॉर्न पॉप्स एग पॉप मका गुड डे हैव अ गुड डे मका एक ब्रेक ಓಡಿತನ ಕ್ರ್ಯಾಕ್ ಜಾಕೆಟ್ ಕೂಲ್ ಆರೆ ಸೆಕೆಂಡ್ ಕೂಲ್ ಆರೆ ನಮ್ಮ ಮಾರ್ಗರ್ ಇಂಗ್ಲೀಷ್ ಚೂರು ಆಕ್ಸ್ಫರ್ಡ್ ಯೂನಿವರ್ಸಿಟಿ ಕಲ್ತಾನೆ ಇರೋದು ಜಾಸ್ತಿ ಬರ್ತಾನೆ ಮರ್ಜರ್ ಸೋಡಾ ಕ್ಲಬ್ ಕೂಲರ್ just cool 15 rupees only 15 rupees only 20 rupees satya oh my god now muji dadu Rahul only 20 rupees wow ಸಾಯಿಪಾಲ ಸಿಟಿ ಸೆಂಟರ್ಗೆ ಅಪೋಸಿಟ್ ಮುಲ್ಪ ನಿರ್ಮಲಾ ಸೀತಾರಾಮನ್ ದಾದ ಟ್ಯಾಕ್ಸ್ ಉಂಡು ಅಪ್ಲೈ ಹಾಕುದು 20 ರೂಪಾಯಿಗೆ ಇಡೀ ಪಾಪ್ಕಾರ್ನ್ ತಿಕ್ಕೊಂಡು ಗೂಗಲ್ ಪೇ ಇಚ್ಚಿಗೆ ಒಂಜಿ ತೂಲು ವ್ಯವಸ್ಥೆ ಮಲ್ಪಲೆ ನಿಕುಲು ಬಾಕಿದ ಪೂರ ಕರೆಕ್ಟ್ ಉಂಡು ಮೂಲು ಟಿಕೆಟ್ ಮಾತ್ರ ಕ್ಯಾಶ್ ಕೊರದೆ ಗೆತ ನೋಡು ಬೊಕ ಐ ಫೀಲ್ ಆಲ್ಮೋಸ್ಟ್ ಎಡ್ಡೆ ಉಂಡು ಬಂದೆ ಇಂಕ ಹಾಪುಂಡು ಆಲ್ಮೋಸ್ಟ್ ಡೆಫಿನೆಟ್ಲಿ ಎಡ್ಡೆ ದಯಪಂಡು ಲೈವ್ ಎಂಕುಲು ಓಲ್ಲ ನಿಕ್ಲೆಗೆ ಒಂಚೂರು ಎಡಿಟ್ ಒಂಚೂರು ಎಲ್ಲಿಯ ಮಲ್ಪ ದಯಪಂಡು ಮಸ್ತ್ ಇಡೀ ತೋಜಾಯರ ಹಾಪು ಜೈಗೋಸ್ಕರ ಕಟ್ ಮಲ್ಪ ರೇಟ್ ತುಲಿ ಬಾಲ್ಕನಿ 120 ಬಾಲ್ಕನಿ 120 ಅವು ಕನ್ನಡ ಫಸ್ಟ್ ಕ್ಲಾಸ್ 100 rupees ಫಸ್ಟ್ ಕ್ಲಾಸ್ 100 rupees ಇರ್ಮುದು ಎನ್ನೇರು ಮಾರ್ರೆ ಪಲ್ಲೆ ನೂದು ಓನ್ಲಿ ನೂದು ಅವು ಬರತ್ತಿನ ಕನ್ನಡ ಮತ್ತು ಇಂಗ್ಲೀಷ್ ಇರ್ತಲೆ 100 ತರಹ ಲೆಕ್ಕ 100 ಒಂದು ಎಂಟರ್ಟೈನ್ಮೆಂಟ್ ಸಿನಿಮಾ ಮಿಸ್ ಮಲ್ಪರೆ ಬನ್ನಿ ಎಂಗ್ಲ ಉದ್ದೇಶ ಅವೇ ಇಡೀ ವಿಡಿಯೋದ ಉದ್ದೇಶನೇ ಅವೇ ಎಂಗ್ಲು ಬತ್ತದಿದ್ರೆ ನಿಕ್ಲೆಗ್ ರೂಪವಣಿದ ಬಗ್ಗೆ ಪನ್ಪುನ ಅವೇ ಬಟ್ ಸಿನಿಮಾ ಎಡ್ಡು ಜನ ಬರೋಡು ಇಲ್ಲಾರ್ದು ಪಿದ ಥಿಯೇಟರ್ದ ಒಂದು ಎಕ್ಸ್ಪೀರಿಯನ್ಸ್ ಮಲ್ಪೋಡು ಸೊ ದಯಪನಗ ಈ ರೂಪವಾಣಿ ಸ್ಕ್ರೀನ್ ಫುಲ್ ಆನಂದಾಣ ಇದು ತುಳು ಸಿನಿಮಾಗ ಮಲ್ಲ ಒಂಜಿ ಪರ್ವ ಆಪುನು ಒಂಜಿ ಸೊ ಅಂಚಾದ ಸಿನಿಮಾ ಎಡ್ಡು ನಿಕ್ಲು ಡಿಸಪಾಯಿಂಟ್ಮೆಂಟ್ ಆದ ಪೋಪುಜಾರು ಓಕೆ ಈತ ಫಿನಾನ್ಷಿಯಲಿ ಬಂಗ ಇಡೇಗ್ಲ ಬರೋಲಿ ಸೊ ಇಟ್ಸ್ ಗುಡ್ ಸೊ ದಯ ಮಲ್ತದ ಬಲ್ಲಿ ರೂಪವಾಣಿ ಇಂದು ಎಂಕಲ್ಲ ಒಂಜಿ ಲೈವ್ ನಿಕ್ಲೆ ಪೂರ ತೋಜಾವನ ಎಂಕಲ್ಲ ದಾದ ಉಂಡ ಅವು ಮಲ್ಲ ಸಂಖ್ಯೆಡ್ ನಿಕುಲು ಬರ್ಪಿನಾಂಡ ರೂಪವಾಣಿಗೆ ಬಲೆ ರೂಪವಾಣಿ ಈಸ್ ಅ ಗುಡ್ ಥಿಯೇಟರ್ ನಮ್ಮ ಲೋಕಲ್ ಥಿಯೇಟರ್ಗ್ಲ ಬರ್ತದೆ ಸಿಂಗಲ್ ಥಿಯೇಟರ್ಗ್ಲ ಬರ್ತದೆ ಜನ ಜಂಜು ನಂಚಿನ ಕಲ್ಚರ್ ಕಾನೋಡು ನಮ್ಮ ದಾಯಪಂಡ ಉಡುಪಿದ ಕಲ್ಪನಾ ಥಿಯೇಟರ್ ಏತು ಗ್ರೋ ಆತುಂಡು ಏತು ಪೊರ್ಲುಂಡು ಏತು ಶೋಕ್ ಉಂಡು ದಾಯಪಂಡ ಜನ ಬರ್ಪೆರಡೆ ಜನ ಬತ್ತಿನಾತ ನಮ್ಮ ಲೋಕಲ್ ಥಿಯೇಟರ್ಲ ಮಸ್ತ್ ಇಂಪ್ರೂವ್ ಆಪುಂಡು ರೂಪವಾಣಿನ ಕಮನ್ ನಮ್ಮನಿ ಮ್ಯಾಪ್ಡ್ ಪಾಡ್ಗ ವಿಡಿಯೋ vlog ಎಂಡ್ ಬಂತೋದುಲ್ಲ ನಮ್ಮ ಜರ್ನಿ ಮುಗಿನ ಬಟ್ ನಿಖಿಲನ ಸ್ಟಾರ್ಟ್ ಆಗ್ತದೆ ದಯವು ಬಂದಾಗ ರೂಪವಣಿದ ಎಂಟೈರ್ ಚಿತ್ರಣ ನನಗೆ ಡಿಸಿಷನ್ ಮಲ್ಪಲೆ ಬಲೆ ಆ್ಯಂಡ್ ರೂಪವನ್ನು ಹಿಡ್ಕೊಂಡು ಆರಾಮ್ಸೆ ಮನೆ ಬಿಟ್ಟಿರೋದು ಇಡೀ ಫ್ಯಾಮಿಲಿ ಬರೋದು ಬೋಡಾಮಿನಾಥ ಇದೀಗ ಸೀಟ್ಸ್ ಉಂಟು ಎಲ್ಲರೂ 57 ಸೀಟ್ ಉಂಟು ಐದಕ್ಕ ಬೋಟಿನಾಥ ಪಾರ್ಕಿಂಗ್ ಉಂಟು ಐದಕ್ಕ ಸಂಡೇ ಸ್ಯಾಟರ್ಡೇ ನಿಗ್ಲಿಗೆ ಫ್ಯಾಮಿಲಿ ಒಟ್ಟಿಗೆ ಪೂರ ಬರೋದು ಇಲ್ಲಿ ಪೂರ ಎದ್ಕೊಂಡ್ರೆ ನಿಗ್ಲೇ ಬರ್ತಾ ಖಂಡಿತ ಬರ್ಪ ನಿಕುಲು ಸಂಡೇ ಕೆಲವು ಥಿಯೇಟರ್ಸ್ ವಿಸಿಟ್ ಕೊರೋದಿಲ್ಲ ಇಟ್ ರೂಪವಾಣಿಲ್ಲ ಒಂಜಿ ಸೊ ನಿಕುಲು ಸಂಡೇ ನಿಂಗೆ ಇಂಚಿನ ಪ್ಲಾನ್ಸ್ ಇರ್ತಂಡ ರೂಪವಾಣಿ ಥಿಯೇಟ್ರಿಗೆ ಬಲೆ ಮಿಡ್ಲ್ ಕ್ಲಾಸ್ ಅದೆಲ್ಲ ರೂಪವಾಣಿಗೆ ಬಲೆ ಮಲ್ಲ ನಂಬರ್ ಸಿಗ್ತಾಡ ನಿಕುಲು ಇಡೇ ಬತ್ತನ್ನು ಮಸ್ತ್ ಎಕಾನಾಮಿಕಲಿ ಆಪುಂಡು ನಿಕ್ಲೆ ಎಕರ್ ಕ್ಲಿಯರ್ತ ಒಪ್ಪೊಂದು ರೇಟ್ ಖಾಲಿ 20 ರೂಪಾಯಿ ಓಕೆ ಟಾಟಾ ಸಿ ಯು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಭರ್ಜರಿ ಪ್ರದರ್ಶನ ಆಗುವುದು ನಿಖಿಲ್ ಥ್ಯಾಂಕ್ ಯು ಸೋ ಮಚ್